ಎಲ್ಲ ಓದುವೆ ನನಗೆ ನೆಕ್ಸ್ಟ್ ನೆಕ್ ದುಂಬು ಸೇದಾದಂದು ಪನ್ನೋದಿಲ್ಲ ಏನು ಒಟ್ಟಾಸಿ ನನ್ನ ದುಂಬಾಗಲ ಯಾನು ನಮಗೆ ಗೊತ್ತಾಪುಂಡು ಐಟ್ಲು ಒಂಜೊಂಜಿ ಒಂದು ಇಪ್ಪುಂಡು ನನ್ನ ನೀತಿ ಪನ್ಪೆರ ಅವು ಇಪ್ಪುಂಡು ಒಂಜೊಂಜಿ ನಮ್ಮ ಲೈಫ್ಗೆ ಟಚ್ ಆಪ್ ಕೆಲ ಬೊಕ್ಕದಾದ ಪಂಡ ನಾಲೆಜ್ ಒಂದು ಎನ್ನ ಥಿಂಕಿಂಗ್ ಬೊಕ್ಕದಾದ ಎಂಕ್ಯಾನೆ ಸಮಾಧಾನ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಸಂಡೇ ಇನಿ ಅನಿತ್ತೆ ಓಡಿಪಿದಾರ್ದು ಇವಾಗ ವ್ಲಾಗ್ ಮಂತೊಂದುಲ್ಲ ಏನು ಮುಚ್ಚಿ ಯಾನು ಟೆಂಪಲ್ ಪೋಂದುಲ್ಲ ಅಮ್ಮಲ ಯಾನ್ಲ ಪೋಂದುಲ್ಲ ಟೆಂಪಲ್ ಬಂಡ ಮೂಲೆ ಕೈತಲ್ ಪಾನೇರ್ದ ನಂದಾವರ ಟೆಂಪಲ್ ನಿಕ್ಲೆ ಗೊತ್ತಿಪ್ಪು ಮಸ್ತ್ ಜನ ಬರ್ತಿಪ್ಪಾರು, ಮಸ್ತ್ ಜನ ಬರ್ತಿರಲ್ಲ ಅಡೆಗೆ ಡೈಲಿ ಅಂಚ ಅಡೆಗೆ ಪೋಂದುಲ್ಲ. ವಿಶೇಷದ ಅಲೆಜ್ಜಿ ಹಿಂಚಾನೆ ಪೋಪುನಿ ಬೊಕ್ಕ ಒಂಜಿ ಎನ್ನ ಒಂದು ಜಾತಕ ಮನ್ಪರ ಕೊಡ್ದಿತ್ತು. ನನ್ನ ಜಾತಕ ದುಂಬುದ ಓಡೆ ಪೋತುನ್ ಗೊತ್ತುಜ್ಜಿ ಅಂಚ 5 ಬೊಕ್ಕೊರ ಮನ್ಪರ ಕೊಡ್ದಿತ್ತೆ. ಅವು ಫುಲ್ ಯಾನು ಒಂಜಿ ಎನ್ನ ಡೇಟ್ ಆಫ್ ಬರ್ತ್ ಒಂಜಿ ಕೊಡ್ತೀನಿ ಯಾಕೆ ಮಂತದ್ನೇ ಪಿರೊಂಜಿ ಡೇಟ್ ಅಂಚಾದಿತ್ತನು ಇತ್ತೆ ಪಿರ ಕೊಡ್ತೆ ಮನ್ಪರ ಬೇತೆ ತಿಕ್ಕಡು ಪಂಡ ನಂದಾವರಡು ಕೊಡ್ತೀನಿ ಅಂಚ ಇನ್ನು ಕೊನೆಯರೆ ಇನಿ ಆತನ ಪಂತೀರು ಅಂಚ ಇನಿ ಐನು ಕೊನೆಯರ್ಲುಂಡು ಬೊಕ್ಕ ಟೆಂಪಲ್ಗೆ ಪೋಯಿ ನಲ ಕಲಾಪುನ್ ಪಂದು ಪಿದಾರ್ದ ಬೊಕ್ಕೊಂಜಿ ಅಪ್ಪದ ಪೂಜೆ ಮತ್ತು ಮನ್ಪದು ಬರೋಡಿತ್ತೆ ಅಂಚ ಸುಮಾರು ದಿನಲಾಂಡು ಪೋವಂದೆ ಅಂಚ ಐತೆ ಪೋದು ಬರ್ಕಾಂದು ಚಾ ಮತ ಪರ್ದಾಂಡೆನ್ನ ಯಾನಿಜಿನ ಟೆಂಪಲ್ ಪೋನಾಗ ಚಾ ಪರ್ಪುಜಿ ಆ್ಯಕ್ಚುಲಿ ಅಂಡ ಎಂಕಿತ್ತೆ ಟ್ಯಾಬ್ಲೆಟ್ ಪರ್ದುಂಡ ತೈಕೋಸ್ಕರ ಯಾನು ಚಾ ಪರೋಡಾಂಡು ಇಜಿ ನಾನು ಟೆಂಪಲ್ಗೆ ಪೋಂಡ ಏಪಲ ಟೆಂಪಲ್ ಪೋಪುನಿಗೆ ದುಂಬು ಚಾ ಪರ್ಪುಜಿ ಪೋದು ಬತ್ತಿ ಬೊಕ್ಕನೆ ಪರ್ಪುನಿ ಅಂಡ ಟ್ಯಾಬ್ಲೆಟ್ ಇತ್ತನ ದಾದ ಮನ್ಪರ ನಾವು ಕಾಂಡೆನೆ ಪರ್ರೆಲ್ಲ ಅಂಚ ಚಾಪರ್ಯ ದೋಸೆ ಮಂತಿದ್ದೇರಮ್ಮ ಅಂಚ ದೋಸೆ ಮತ್ತು ತಿಂದು ದಾಂಡು ಅಮ್ಮ ಪಿದಾಡೊಂದು ಲೇರೆನ್ನ ಆಂಡು ಪಿದಾಡ್ದು ಈ ಸಿಂಪದು ಅಂಚ ಅಮ್ಮಗೆ ವೆಯ್ಟ್ ಮಂತೊಂದುಲ್ಲೆ ಅಂಚ ಚೂರು ವ್ಲಾಗೆಲ್ಲ ಸ್ಟಾರ್ಟ್ ಮನ್ಪುಗಾನ ಆಂಡ ಅಂಚ ಬತ್ತದು ಸ್ಟಾರ್ಟ್ ಮಂತೀನಿ ಬೊಕ್ಕ ನಿಕ್ಲೆಗ್ ಪೂರ ದೂರ ಪೋಯರುಂಡಿನಿ ಸಂಡೆ ತಾ ಮಾತೆರೆಗ್ಲ ರಜೆ ಇಪ್ಕೊಂಡು ದೂರ ಪೋಯರುಂಡು ದೂರ ಪ್ಲ್ಯಾನಿಂಗ್ ಉಂಡು ಪೋಪುನ ಅಂಚ ಕಮೆಂಟ್ ಮಂತು ಪನ್ಲೆ ಬೊಕ್ಕದಾಲಿ ಇಜ್ಜಿನಿ ಅವೇನು ಟೆಂಪಲ್ ಪೋಯರುಂಡತ ಒಂಜಿ ಕಂಟೆಂಟ್ ಎಲ್ಲ ತಿಕ್ಕೊಂಡು ಐಕ್ ವ್ಲಾಗ್ ಮಂತೊಂದುಲ್ಲೆ ಇಜ್ಜಿ ನಾನು ವ್ಲಾಗ್ ಮನ್ಪು ನೆಟ್ಟೆ ಇಜ್ಜಂಡಿ ನಾನು ಕಂಟೆಂಟ್ಗೋಸ್ಕರ ಕಾತೊಂದುಲ್ಲೆ ದಾದಂಡ ಓಡೆಲ್ಲ ಫಂಕ್ಷನ್ ಇಪ್ಪಡು ಓಡೆಲ್ಲ ಪೋಯರ್ ಇಪ್ಪಡು ಕಾತೊಂದುಲ್ಲೆ ದಯಪಂಡ ವ್ಲಾಗ್ ಮನ್ಪರೆ ಇಜಿಂದ ಪೊಕ್ಕಡೆ ಬೋರ್ ಆಪ್ನತ ಐಕೋಸ್ಕರ ಇನಿ ಅಂಚ ಟೆಂಪಲ್ ಪೋಪೆತ ಅಲ್ಪ ಏನು ವ್ಲಾಗ್ ಮನ್ಪರ ಆಂಡ ದೇವಸ್ಥಾನದ ಲೈ ಮನ್ಪರ ಆಪುಂಡ ಇಜ್ಜ ಗೊತ್ತುಜ್ಜಿ ಆಂಡ ಅಲ್ಪದ ಪ್ಲೇಸ್ ಮತ್ತು ಎಡ್ಡೆಡ್ಡು ನಿಕ್ಲಿ ಓದಿಪ್ಪಾರೆ ಆಂಡ ಏನು ತೋರಿಸ್ಪ ಮನ್ಪರ ಆಂಡ ಮನ್ಪೆ ಓಕೆನಾ. ಓಕೆ, ನಾನು ನಮ್ಮ ಪೋದ್ ಬರ್ಕ ಬಾಯ್ ಬಾಯ್. ఉమ్మా ఇంకొత్తిచ్చి చెప్పాలి ఇచ్చి పోయేది. బాయ్ బాయ్. Huele a patones.
ಎಂತಿಗೆ ಜಾಗ ಏತ್ ಮಲ್ಲ itu shoe place mulent Suladewa ಹಾಯ್ ಗೈಸ್ ಎಂಕಲ್ ಟೆಂಪಲ್ಗೆ ಹೋದ್ ಬತ್ತೀನಿ ಆತ್ರೆ ಇಲ್ಲಿ ಫುಲ್ಲು ಮೆಸ್ ಉಂಡು ದಾಲ ಎಣ್ಣೆ ಹಚ್ಚಿ ಮಾತೇರ್ನಿಲ್ಲ ಎಲ್ಲ ಇಂಚಾನೆ ಎಂಜಾಯ್ನ ಮಲ್ಲ ಎಂಚ ಉಂಡಿಲ್ಲ ಅಂಚ ತೋರಿಸ್ಪಾವಡತ ಅಂಚ ಬೊಕ್ಕ ಇತ್ತೆ ಪೋದು ಬತ್ತೀನಿ ಬಚ್ಚುಂಡು ಪೋದು ರಿಕ್ಷಾಡೆ ಬತ್ತೀನಿ ಆನೆಲ್ಲ ಮಸ್ತ್ ಬಚ್ಚೊಂದುಂಡು ನಾನೇ ಗೊತ್ತುಜಿ ಅಂಚ ಟೆಂಪಲ್ ಮತ್ತು ಪೋದು ರುದ್ರಾಭಿಷೇಕ ಬೊಕ್ಕ ಪೂಜೆ ಮತ್ತು ಮನ್ಪಾಯ ನಿಕ್ಲೆಗ್ ಪಿಲಿತ ಬ್ಯಾಂಡ್ ಪಟ್ಟುನ ಸೌಂಡ್ಗೆ ಏನೋ ದಿಪ್ಪು ಅವು ಪ್ರಾಕ್ಟೀಸ್ ಮಾಡ್ತಾರೆ ಅಂಚ ಅದು ಆಯ್ತಾ ಸೌಂಡ್ ಕಂಡು ಎಂಕಲ್ಲ ನಾಯಿ ಅಂತೂ ಪೋಡ್ತದು ಯಬ್ಬಾ ಅದು ಕಮ್ಮ ಆಯ್ತಾ ಪಿರಾವು ಕಟ್ಟಿರೆ ಅವು ಪೋಡ್ತದೇ ಕೊರೆಪುನಿ ಕೇನೊಂದು ಇಪ್ಪುನಿಕ್ಲೆ ಕೊರೆಪುನ ಓಕೆ ನಾನು ಚೂರು ರೆಸ್ಟ್ ಮಾಡ್ತದ್ದು ಬೊಕ್ಕ ತೆಕ್ಕೋದಿಕ್ಲೆ ನಾನು. A few moments later. ಹಾಯ್ ಗಾಯ್ಸ್ ಏನಿತ್ತೆ ಟೆಂಪಲ್ ಹೋದು ಬರ್ತದೆ ಇಲ್ಲಾಗ ಬರ್ತದೆ ಚೂರು ರೆಸ್ಟ್ ಮಂತದು ಇತ್ತೆ ವ್ಲಾಗ್ ಮನ್ಪರೆ ಸ್ಟಾರ್ಟ್ ಮಂತೆ ಅಮ್ಮ ಎಲ್ಲ ಬಂದಾಗ ಪೇಂಟಿಗೆ ಪೋದಿತ್ತ ಪೇಂಟಿರ್ದು ಕೋರಿ ಮತ್ತು ಕನ ಇದ್ದ ಅಂಚ ಇನಿ ಸಂಡೆ ಆಯ್ತಾ ಕಜಿಪ್ಪು ಬೊಕ್ಕ ತರಕಾರಿಲ ಕನ ಇದ್ದ ಅಣ್ಣೆ ನಾನ್ ವೆಜ್ ಅದು ತಿನ್ಪುಜ ಆಯ್ತಾ ಐ ವೆಜ್ ಆಯ್ತಾ ಅಂಚಾದ ತರಕಾರಿಲ ಕನತ್ತ ಅಂಚ ಅಮ್ಮ ಅಡಿಗೆಗೆ ರೆಡಿ ಮಂತಂದು ಲೇರಿ ನಾನು ಕೋರಿ ಮತ್ತು ಕ್ಲೀನ್ ಮಂತದ್ದು ಬತ್ತೀನಿ ನಾನು ಚೂರು ಹೆಲ್ಪ್ ಮನ್ಪೊಡು ಆಂಡ್ ಲೇಟ್ ಆಂಡಿನಿ ಇನಿ ದೇವಸ್ಥಾನಕ್ಕೆ ಹೋದ್ ಬಂದಾಗನೇ ಪೊರ್ತಾಂಡತ್ತ ಪೋಯಿನೇ ಲೇಟ್ ಎಂಕಲ್ ಅಂಚಾದ ಮಧ್ಯಾಹ್ನ ಒನಸಿನಿ ಚೂರು ಲೇಟ್ ಬೊಕ್ಕನಿಕ್ಲೆ ಮತ್ತು ದಾದ ಸ್ಪೆಷಲ್ ಮಂತಾರೆ ಸಂಡೇ ಸ್ಪೆಷಲ್ ದಾದ ಪಲ್ಲೆ ಯಾನ್ ಎನ್ನು ನೀ ಚಿಕನ್ ಬಿರಿಯಾನಿ ಮನ್ಪುಗ ಈ ಸಂಡೆ ಮನ್ಪುಗ ಅಂದು ಉದಸ್ಸಿನ ಎಂಗೆ ಚಿಕನ್ ಬಿರಿಯಾನಿ ಮನ್ಪರೆ ಗೊತ್ತುಂಡು ಗೈಸ್ ಯಾನ್ ಅಡಿಗೆಡು ಚೂರು ಹುಷಾರುಲ್ಲೆ ಮಸ್ತ್ ಹತ್ತನಲ್ಲ ಚೂರು ಮಾತು ಐಟಮ್ಸ್ ಎಂಕ್ಲ ಮನ್ಪರೆ ಗೊತ್ತುಜಿ ಅಂಡ ಕೆಲವು ಗೊತ್ತು ಚಿಕನ್ ಬಿರಿಯಾನಿ ಕಲ್ತದೆ ಮನ್ಪರೆ ಫಸ್ಟ್ ಟೈಮ್ ಅಂತಿಪ್ಪುನಾಗ ಎಂಚಿನದಿತ್ತನ ಪಂಡ ನೀರು ಜಾಸ್ತಿ ಆದಿತ್ತು ನಾನು ಪಾರ್ದಿನ ಅವು ಚೂರು ಮುದ್ದೆ ಇಲ್ಲ ಕಾದಿತ್ತು ಅಂಡ ಟೇಸ್ಟ್ ಮತ್ತು ಶೋಕ್ ಆದಿತ್ತು ಅಂಚ ದಮ್ ಬಿರಿಯಾನಿ ಮನ್ಪೆಲ್ಲ ಗೊತ್ತುಂಡು ಬೊಕ್ಕ ಗ್ರೀನ್ ದೊಣ್ಣೆ ಬಿರಿಯಾನಿ ಮನ್ಪೆರತ್ತ ಅವಲ್ಲ ಮನ್ಪರೆ ಗೊತ್ತುಂಡು ಅಂಡ ಇಂಚ ಈತು ಇತ್ತೆ ಒಂದು 5 ಜನ ಇತ್ತನ ಇತ್ತೆ ಎಂಕಲ 5 ಜನ ಇತ್ತೀನಿ ಅದು ದುಂಬು ಇಲ್ಲಾಡು ಮಂತೊಂದಿತ್ತೆ ಒಂಜಿ 10 ಜನ ಬತ್ತೇರನ ಎಂಕ ಮನ್ಪೆರೆ ಗೊತ್ತುಜ್ಜಿ ಎಂಕ ಅವು ಎಂಚ ಅಂದ ಹಬ್ಬುಜಿ ಎಂಕ ಕನ್ಫ್ಯೂಸ್ ಆಗ ಫುಲ್ ಒಂದು 5 ಜನ ಇದ್ದು ಕಮ್ಮಿ ಜನ ಕಂಡ ಮನ್ಪೆ 5 ಜಾಸ್ತಿ ಜನಕ್ಕೆ ಎಂಕ ಮನ್ಪೆರೆ ಆಪುಜಿ ಅವು ಏತೇತು ಪಾಡೋಡು ಏತೇತು ಅವು ಮತ್ತು ಎಂಕ ಗೊತ್ತಾಬ್ಜಿ ಅಂಚ ಮಸ್ತದಲ್ಲ ಏನು ಅಡಿಗೆ ಮಂತದಲ್ಲ ಎಂಗೆ ಎಕ್ಸ್ಪೀರಿಯನ್ಸಲ್ಲಿ ಇಜ್ಜಿ ಏ ಪಾಂಡ್ಲೋರ ಮನ್ಪುನಿ ಅಂಚಾದ ಬೊಕ್ಕದ ಅಂಚ ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಮಂತದೇನು ತುಯ್ಯರ ತನಿಕಲ್ ಪ್ಲೇಸ್ ಏರ್ ಮತ್ತು ನಂದವರಗೆ ಬೈದಾರು ಏರ್ ಮತ್ತು ಬೈಜಾರು ಕಮೆಂಟ್ ಮನ್ಪ್ಲೆ ಅಂಚ ಮಸ್ತ್ ಜನ ಇತ್ತು ನೀನು ಅಲ್ಪ ಒಂಜಿ ಬೊಜ್ಜಾಲ ಇನಿ ಅಂಚ ಮಸ್ತ್ ಜನ ಇತ್ತನು ಬೊಕ್ಕ ಒಂದಿತ್ತನು ಪೂಜೆ ಮತ್ತು ಒಂದಿತ್ತನು ಕೆಲ ಒಂಜಿ ಫ್ಯಾಮಿಲಿದ ಪೂಜೆ ಇತ್ತನು ಸತ್ಯನಾರಾಯಣ ಪೂಜೆ ಮತ್ತು ಇತ್ತನು ಅಂಚ ಜನ ಇತ್ತನು ಬೊಕ್ಕ ದೇವಸ್ಥಾನದಲ್ಲ ಏನು ಮಸ್ತದಲ್ಲ ವೀಡಿಯೋ ಮನ್ಪರೆ ಪೋಯಿಜಿ ಹಿಂಗೆ ಸರಿ ಆಯ್ಜಿ ಅಂಚ ಒಂಜಿ ರುದ್ರಾಭಿಷೇಕ ಪೂರ ಮನ್ಪಾಯೆ ಮಸ್ತ್ ದಿನ ಆದಿತ್ತಲು ಇಂಚ ದೇವಸ್ಥಾನಕ್ಕೆ ಹೋದು ಒಂಜಿ ರುದ್ರಾಭಿಷೇಕ ಮತ್ತು ಮನ್ಪ ಅಂದೆ ಅಂಚ ನನ್ನ ಆಯ್ನಾತ ಪೋವೋಡು ನಿನ್ನಿದೆ ವಾರ ದೇವಸ್ಥಾನಕ್ಕೆ ಪೋವೋಡು ನಿನ್ನಿದೆ ಎಂಕಲ ಇಲ್ಲ ಕೈತಲೆ ಉಂಡು ದೇವಸ್ಥಾನ ಒಂದು ಶಿವನ ಭಯಂಕೇಶ್ವರ ದೇವಸ್ಥಾನ ಉಂಡತ್ತ ಅವು ಮತ್ತು ಉಂಡು ಅಂಡ ಎಂಕ್ ಏಪಲ ಪೋಯರ ಉದಸ್ಸಿನ ನನ್ನ ಒಂತೆ ವಾರಕ್ಕೆ ಒಂಜಿ ಸಲ ಆಂಡಲ್ಲ ಮತ್ತು ಪೋಡು ಒಂದುಲ್ಲೆ ಚೂರು ಒಂಜಿ ದಿನ ಬೇಗ ಚೂರು ಲಕ್ಕದು ಮೀದು ಮತ್ತು ಪೋದು ದೇವಸ್ಥಾನ ಮತ್ತು ಪೋಡು ಒಂದುಲ್ಲೆ ಪಂಡ ಒಂಜಿ ಮನಸ್ಸಿಗ್ಲ ಖುಷಿ ಇಪ್ಪುಡು ದೇವಸ್ಥಾನಕ್ಕೆ ಪೋಂಡ
ಅಂಚಾದ ಈಜಿನ ಒಂಥರ ಜಡ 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 ಒಂಥರ ಇಪ್ಪುಂಡು ಐಕ್ ಬೊಕ್ಕದಾದ ಆಲೇಜಿ ದಾದ ಬಂತುನಿ ಇಂಕ್ ಯಾನ್ ಇತ್ತೆ ದಾದ ಪಂಡ ಯಾನೊಂಜಿ ಉಂದು ಲೈಫ್ಡ್ ಕುಲೋ ಒನ್ನಿ ತಿನ್ಪುನಿ ಉನ್ಪುನಿ ಜೆಪ್ಪುನಿ ಬೇಲೆ ಪೋಪುನಿ ಈತೆ ಅವನಿತ್ತಡು ಐಕೋಸ್ಕರ ಇತ್ತೆ ಯಾನೊಂಜಿ ಬುಕ್ ಓದುನ ಸ್ಟೋರಿ ಬುಕ್ಸ್ ಕಾದಂಬರಿ ಪೂರ ಇಪ್ಪುಂಡತ ಐನ್ ಪೂರ ಓದುನ ಒಂಜಿ ಅಭ್ಯಾಸನ ಹ್ಯಾಬಿಟ್ ಒಂಜಿ ಬೈದನಿಂಕ್ ನನ್ನೆಲ್ಲ ಓದುವೆ ನನಗೆ ನೆಕ್ಸ್ಟ್ ದುಂಬು ದಾದ ಅಂತ ಪನ್ನೋದಿಲ್ಲ ಏನು ಒಟ್ಟಾಸಿ ನನ್ನ ದುಂಬಗ್ಲ ಯಾನು ಓದುವೆ ಇತ್ತೆ ಒಂದು ಮೂಜಿನೆ ಬುಕ್ ರೆಡ್ ಬುಕ್ ಓದೋದು ಆತಂಡು ಬೀಸರಡ್ ಲೈಬ್ರರಿ ಉಂಡತ್ತ ಅಲ್ಲಿ ಪರ್ದದು ತೊನ್ನಿ ಅಂಚಾದ ಇತ್ತೆ ಮೂಜಿನೆ ಬುಕ್ ಕೊಡುಲ್ಲೆ ಆಂಡ್ ನನ್ನ ಒಂತೆ ಉಂಡು ಲಾಸ್ಟ್ದ ಚೂರು ಓದೇರೆ ಐನು ಓದುಂಡ ಆಂಡ್ ಐನು ಇತ್ತೆ ಎಲ್ಲಂಜಿ 4 ತಾರೀಕಿಗೆ ರಿಟರ್ನ್ ಕೊರ್ದು ಪಿರಂಜಿ ಬುಕ್ ಹೊನೋಡು ಅಂಚ ಬುಕ್ಸ್ ಓದನ ಖುಷಿ ಆಪುಂಡು ಇತ್ತೆ ಯಾನ್ ಪಂಡ ಬೇಲೆರ್ದು ಬತ್ತದು ಈ ಮೊಬೈಲೇ ತೊಂದಿತ್ತದ ಎಂಕ್ ದುಂಬೆ ಕಣ್ಣು ಮತ್ತು ಕಿರ್ಮುನಿ ಇನ್ಫೆಕ್ಷನ್ ಮತ್ತು ಕಣ್ಣು ಧೂಳು ಮತ್ತು ಪೋದು ಈ ರೋಡ್ ತೂತರ ತನಿಕ್ಲಿ ಪಾನೆರ್ದ ಮತ್ತು ರೋಡ್ ಎಂಚುಂಡು ಏತ್ಲ ರೀಲ್ಸ್ ಅವನೊಂದು ಪೂರ ಬರೋನುಂಡು ಟ್ರೋಲ್ಸ್ ಮತ್ತು ಧೂಳುಗು ಅಂಚ ಧೂಳು ಕಣ್ಣಿಗೆ ಪೋಂಡ ಎಂಚವು ಮೋನೆ ಗಾಂಡ ಮಾಸ್ಕ್ ಪಾಡೋಲಿ ಕಣ್ಣಿಗೆ ಎಂಚಿನ ಮನ್ಪುನಿ ಮಾಸ್ಕ್ಲ ಕೂಲಿಂಗ್ ಗ್ಲಾಸ್ಲ ದಿವೊಂದು ಪೋಂಡ ನೆತ್ತ ಒಂದು ಮಾರನೆ ಮಿದ ವೇಸಲಕ ತೋಜು ಅಂಚಾದ ಕಣ್ಣು ಪೂರ ಕಿರ್ಮುನಿ ಅಂಚ ಪೂರ ಅದು ಮೊಬೈಲ್ ತಗೊಂಡಿತ್ತ ಬತ್ತದು ಬೇತದಾಲ ಬೇಲೆ ನಮ್ಮ ಜಾಸ್ತಿ ಟಿ ವಿ ತೂಪುನಿ ಇರ್ತದೆ ಜಾಸ್ತಿ ಮೊಬೈಲೇ ತೂಪುನಿ ಇರ್ತದೆ ನಾವು ಅಂಚ ಮೊಬೈಲ್ ತುದು ಕಣ್ಣೆಡು ಪೂರ ನೀರು ಬರೋ ಒಂದು ಇತ್ತೊಂದು ಏಪಲ ಅಂಚಾದ ಇತ್ತೆ ಬುಕ್ಸ್ ಓದನಲ್ಲ ಅಂಚ ಆಪುಂಡು ಕಣ್ಣು ಬ್ಲರ್ ಅಂಡ ಮೊಬೈಲ್ ಇರ್ದು ಬುಕ್ಸ್ ಎಡ್ಡೆತ ಮೊಬೈಲ್ ಜಾಸ್ತಿ ಐತಲ್ಲ ಇಟ್ಟು ಕಣ್ಣಿಗೆ ಪೋಂಡು ಎಡ್ಡೆತ್ತಲ್ಲ ಪನ್ಪೇರತ ಅಂಚಾದ ಇತ್ತೆ ಬುಕ್ಸ್ ಓದನ ಕಲ್ತದೆ ಬೊಕ ಮೊಬೈಲ್ ಚೂರಿತ್ತೆ ಕಮ್ಮಿ ಆತನ ಯೂಸ್ ಮನ್ಪುನ ಒಂಜಿ ಎಡ್ಡೆ ವಿಷಯನೇ ಇದೆ ಪನ್ನೋಲಿ ಇಜ್ಜಿನ ಮೊಬೈಲೇ ಯೂಸ್ ಮನ್ಪುನ ಇಂತೆ ಜೆಪ್ಪುನೇಟ್ ಕೈಟ್ ಮೊಬೈಲೇ ಇಪ್ಪೇದನ್ ಇತ್ತೆ ಬುಕ್ ಓದ್ವೇತ ಅಂಚಾದ ಖುಷಿ ಆಪುಂಡು ಬುಕ್ಸ್ ಓದ್ನಾಗ ಒಂಜೊಂಜಿ ಸ್ಟೋರಿ ನಮಗೆ ಗೊತ್ತಾಪುಂಡು ಐಟ್ಲ ಒಂಜೊಂಜಿ ಒಂದು ಇಪ್ಪುಂಡು ಇಂಚ ನೀತಿ ಪನ್ಪೇರತ ಅವು ಇಪ್ಪುಂಡು ಒಂದೊಂದು ನಮ್ಮ ಲೈಫ್ಗೆ ಟಚ್ ಆಪ್ ಕೆಲವುದ ಸ್ಟೋರಿ ಐತೆ ಅಂಚ ನಿಕ್ಲೆ ಇಗ್ಲ ಏರೆಗಂಡ್ಲ ಬುಕ್ಸ್ ಓದು ಮತ್ತು ಇಷ್ಟನ ಏರ್ ಮತ್ತು ಇಂಚ ಲೈಬ್ರರಿದು ಬುಕ್ಸ್ ತಂದು ಓದೊಂದುಲ್ಲ ಐಲ್ನ ಪಲ್ಲೆಂಗೆ ಕಮೆಂಟ್ ಮನ್ಪ್ಲೆ ಬೊಕ ಲಾಸ್ಟ್ ಟೈಮ್ ಯಾನೊಂಜಿ Q&A ಮನ್ಪೆ ಒಂದೊಂಜಿ ಸ್ಟೋರಿ ಪೋಸ್ಟ್ ಪಾರ್ದಿತ್ತೆ ಐಕ್ ಏರ್ಲೆಂಕ್ ಕ್ವಶನ್ ಕೇಳಿದ್ದಾರೆ ಒಂಜಿ 2 ಜನ ಕ್ವಶನ್ ನನ್ನ ಬೈದು ಆತಿ ಐಕ್ ಏನು ಆಯ್ತಾ ವ್ಲಾಗ್ ಮಾಡ್ತಾರೆ ಪೋಯ್ಚಿ ಬೊಕ್ಕದಾದ ಪಂಡ ನಾಲೇಜ್ ಬೊಕ್ಕ ಎಂಕಿತ್ತ ಅಪ್ಪ ತಿನ್ನೋಡು ನಾನು ಅಪ್ಪದ ಪೂಜೆ ಮನ್ಪದಕನ ಇದೆ ಅಪ್ಪ ತಿಂತಿಜಿ ನನ್ನ ತಿನ್ನೋಡು ಬೊಕ್ಕ ಐಟ್ ಒಂದು ಪ್ರಸಾದ ಮತ ಪಾರ್ದೆ ಐತೆ ಪೋಣೆ ನಾನು ಮೋಂದೆಕ್ಕದು ಬತ್ತೀನಿ ಕೋರಿ ಮತ್ತು ಕ್ಲೀನ್ ಮಂತದ್ದು ಕೈ ಮತ್ತು ಸ್ಮೆಲ್ ಬರೋನಿತ್ತನ ಅಂಚ ಅದು ಮೋಂದೆಕ್ಕದು ಮತ್ತು ಬತ್ತೀನಿ ಅಂಚ ಪ್ರಸಾದ ಮತ್ತು ಪಾರ್ದಿನ ಪೋಟುನು ದುಮ್ಮತ ಒಂಜಿ ಅಪ್ಪದ ಪೂಜೆ ಪಂಡ ಏತ ಅಪ್ಪ ತಿಕ್ಕೊಂಡಿತ್ತನು ಹೆಂಗೆ ಗೊತ್ತಿಜಿ ಇತ್ತೆ ಒಂಜಿ ಅಪ್ಪದ ಪೂಜೆ ಪಂಡ 2 ಅಪ್ಪ ಮಾತ್ರ ತಿಕ್ಕೊನಿ ದುಂಬು 4 ಅಲ್ಪ ಬೋರ್ಡ್ ಅಪ್ಪದ ಪೂಜೆ 50 ರೂಪಾಯಿ ಎಂದು ಪಾರ್ದಿರು ಒಂದು ಅಪ್ಪದ ಪೂಜೆ ಅಂತ ಪಂಡೆ ಐಕ್ 20 ರೂಪಾಯಿದು ತೊಗೊಂಡಿದ್ದು 20 ರೂಪಾಯಿ ಆಯ್ತು 40 ರೂಪಾಯಿದು ತೊಗೊಂಡಿದ್ದು ಐಟ್ 2 ಅಪ್ಪ ಇಪ್ಪುನಿ ತುಂಬ ಮತ್ತು 4 ಅಪ್ಪ ತಿಕ್ಕೊಂಡಿತ್ತು ನಾನು ಇಂಕ ಡೌಟ್ ದಾಯ್ತನ ಒಂಜಿ ಇಪ್ಪಡು ಪ್ರಸಾದ ಏತು ತಿಕ್ಕಂಡಲ್ಲ ನಾನೇ ಚೂರು ತಿಂದು ನಾಟ್ ಮಾತೆಲ್ಲ ಅತಿ ಎನ್ನಲ್ಲ ಒಂಜಿ ಮರಲ ನಿಕ್ಲೆಗ ಅವಿ ಬಲ ಇಂಚಿನ ಬಲ ಲೆಕ್ಕ ಕಲ್ಪ ಒಂದುಲ್ಲ ಲೆಕ್ಕದ ಗಣಿತ ಕ್ಲಾಸ್ ಇಡುಲ್ಲಲ್ಲ ಅಂದು ಏತ ಒಂಜಿ ಲಾಸ್ಟ್ ಟೈಮ್ ಪೋನಾಗ ಕೌಂಟ್ರ್ ಹಿಡಿಪೇರತ್ತೆ 6 ಬಂದಿತ್ತೀರು 4 ಅಪ್ಪತಿ ಕೊಡಾಂಡ 50 ರೂಪಾಯಿ ಎಂಚಿನ ಹೆಂಗೆ ಕಂಚ ಹಿಂಗೆ ದಾದ ಗೊತ್ತಾಯ್ಜಿ ಮಲ್ಲೇಜಿ 2 ಅಪ್ಪತಿ ಕಣ್ಣು 40 ರೂಪಾಯಿಗೆ ಹಿಂಗೆ ಇಷ್ಟ ನಂದವರದ ಅಪ್ಪ ಮಸ್ತ್ ಇಷ್ಟ ನಿಕ್ಲೆ ಮತ್ತು ಏರೆಗೆ ಇಷ್ಟ ಕಮೆಂಟ್ ಮನ್ಪಲೆ ನಿಕ್ಲೆಗ ಅವು ಇಂಬಲೆಗೆ ಮಾತಲ್ಲ ಇಷ್ಟ ನೀವು ಓಲೆ ಇಷ್ಟೇ ಜನ ನೀತಿ ಏಪತ್ತೊಂದಲ್ಲ ಇಂಕ ಅವು ಇಷ್ಟ ಪನ್ಪಲೆಂದು ಇಜ್ಜಿ ಮಾತಲ್ಲ ಇಷ್ಟೇಜ್ ಇಂಕ ಇಷ್ಟೇಜ್ ಅಂದಿನಿ ನಾನು ಇಷ್ಟೇಜಿಂದೆ ಪನ್ಪೆ ಇಷ್ಟ ಇತ್ತೀನಿ ಇಷ್ಟ ಉಂಡು ಅಂತ ಪನ್ಪೆ ಆತಿ ಬೊಕ್ಕ ದಾದ ಪಂಡ ಎಂಕ್ ಸಬ್ಸ್ಕ್ರೈಬರ್ಸ್ ಅವೊಂದು ಲೇರು ಚುರ್ಚುರೆ ಆ ಒಂದೇ ಒಲ್ಲೇರು ಆಂಡ
ವ್ಯೂಸ್ ಇಜ್ಜಿ ಗೈಸ್ ಎಂಚಿನೇಕ ನಿಕ್ಲು ಇಂಚ ಮನ್ಪುವರು ನಿಕ್ಲು ಎಂಕ ಒರ್ತಾಪು ನಿಕ್ಲು ಬಿಸಿ ಇಪ್ಪುವರು ಪೂರ ಅರ್ಥ ಆಪುಡು ಆಂಡ ಫ್ರೀ ಇಪ್ಪುನಗ ತೂಲೆತ್ತ ಎನ್ನ ವ್ಲಾಗ್ ಬೊಕ್ಕ ಎಂಕ ಆಪುಡು ಎಂಕ್ ಸುಮಾರು ಜನ ಸಬ್ಸ್ಕ್ರೈಬರ್ಸ್ ಪಂಡ ಇಂಚಿ ತುಳು ತಕ್ಲತ್ತು ನಾಪು ಅವು ಎನ್ನೊಂಜಿ ಎಂಕ್ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ವರನ್ನೇ ಜಾಸ್ತಿ ಐನೇಪ ಕಂಡ ಎನ್ನಲ ಅಪ್ಪನಲ ಒಂಜಿಯನ್ ಒಂದು ರೀಲ್ಸ್ ಅತ್ತು ಒಂಜಿ ವೀಡಿಯೋ ಮಂತ್ ಪಾರ್ದಿತ್ತೆ ಎಂಕಲ ಫೋಟೋಸ್ತ ಅವು ಶಾರ್ಟ್ ವೀಡಿಯೋ ಉಂಡತ್ತ ಅವು ಮಂತ್ ಪಾರ್ದಿತ್ತೆ ಅವು ಮಸ್ತ್ ವೈರಲ್ ಆಂಡು ಏತು 5,30,000 ಜನ ತೂತೇರೈನು ಇತ್ತೇ ತಾತನ ಗೊತ್ತು ಜನ ತೂತಿಸಿ 5 lakh ಕ್ರಾಸ್ ಆದಿತ್ತಂಡು ಅಂಚ ಅಪ್ಪಗ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಇನ್ಕ್ರೀಸ್ ಆಯಿರು ರನ್ನೆ ಎಂಕಾಪುಂಡು ಅವು ಫುಲ್ ವೈರಲ್ ಆತನ ಪಂಡ ಇಂಚ ತಮಿಳ್ ತೆಲುಗು ಅಂಚ ಆಂಧ್ರ ಹಿಂದಿ ಅಕ್ಲೆ ಮಾತ ವೈರಲ್ ಆತನ ಅದಿಪ್ಪು ಕೆಲವುದಕ್ಲಿ ಸಬ್ಸ್ಕ್ರೈಬ್ ಅಂತೊಂದು ಪೋಪೆರತ ಅಂಚ ಅಕ್ಲಿ ಪೂರ ಸಬ್ಸ್ಕ್ರೈಬ್ ಅಂತ ಇಪ್ಪುಡು ಅಂಚ ಇತ್ತೆ ಎಂಕ್ ವ್ಯೂಸ್ ತಿಕ್ಕೊಂಡು ಇಜ್ಜಿ ನಮ್ಮ ತುಳು ಜನಕ್ಕಲೇ ಅತ್ತು ಕನ್ನಡದಕ್ಲಿ ಮತ್ತು ಏರಣ್ಣ ಆತುನ ಎಂಕ್ ಚೂರಣ್ಣ ವ್ಯೂಸ್ ಬರೋಡು ಇತ್ತನ ಒಂದು ಮಾತ್ರ ಬೇತೆ ಜನಕ್ಲೇಗೆ ಪೂರ ಆಪಾಗ ವೈರಲ್ ಆದ ಅಕ್ಲಿ ಪೂರ ಸಬ್ಸ್ಕ್ರೈಬ್ ಅಂತದೇ ಇರೋದು ಅಂತ ಆಪುನ ಎಂಕ್ ತುಳು ಏರೆಗೆ ಅರ್ಥ ಆಪುನ ಅಂಚ ಅಕ್ಲಿ ತೂಪು ಜೇರಾದ ಇಪ್ಪುಡು ಒಂದು ಎನ್ನ ಥಿಂಕಿಂಗ್ ಮೊಕ್ಕದಾದ ಎಂಕ್ಯಾನೆ ಸಮಾಧಾನ ಮಂತೋನಿ ಆತಿ ವ್ಯೂಸ್ ಬರ್ತಿದ್ದಿನ ಬೇಜಾರಾಪುಂಡು ಗೈಸ್ ಯಾನು ಒಂಜಿ ಟೈಮ್ ಮಂತೊಂದು ಏತ್ ಫ್ರೀ ಇಜ್ಜಿನಲ್ಲ ಟೈಮ್ ಮಂತೊಂದು ವ್ಲಾಗ್ ಮಂತೊಂದು ಪೂರಣ ಯಾಕೆ ಒಟ್ಟಿಗೆ ಕಟ್ಟುನ ವ್ಲಾಗ್ ಮಾತ ಎಂಕ್ ವೀಡಿಯೋ ಮನ್ಪೆರೆ ಎಲ್ಲ ಜನ ಇಜ್ಜಿ ಆನೆ ಮೊಬೈಲ್ ಎದುರು ದೀವೊಂದು ಕರೆಕ್ಟ್ ಬರ್ಪುಂಡ ಇಜ್ಜಾನ್ ಸರಿ ಗಡಿ ತೂವೊಂದು ನರಕ ಬತ್ತುವುದು ಮಂತದೆ ಆ ವೀಡಿಯೋಗು ಮತ್ತು ಫಸ್ಟಿಗೂ ಎಡ್ಡೆ ಚೂರು ವ್ಯೂಸ್ ಬತ್ತನು ನೆಕ್ಸ್ಟ್ ಡೇ ತೂಪೆ ದಾಲೇಜ್ ಅಡೇ ಉಂತುದು ವ್ಯೂಸ್ ಬೇಜಾರಾಂಡ್ ಕಷ್ಟ ಬರ್ತದೆ ಮಂತಿನ ಏಕಲದಾಲ ರೆಸ್ಪಾನ್ಸ್ ಇಜ್ಜಿಂದು ಅಂಚ ಮಲ್ಲ ಇಜ್ಜಿ ಬೊಕ್ಕದ ಮಾತೇಟ್ಲ ನಮಕು ಆತಿ ವ್ಯೂಸ್ ಬರೋಡು ಈತಿ ವ್ಯೂಸ್ ಬರೋಡು ಎಕ್ಸ್ಪೆಕ್ಟ್ ಮನ್ಪೆರ್ಲ ಬಲ್ಲಿ ಅವಳ ತಪ್ಪಾಪು ವ್ಯೂಸ್ ಬರ್ಪು ಒಂಜತ್ತೊಂಜಿ ದಿನ ಬರ್ಕೊಂಡು ಒಂಜತ್ತೊಂಜಿ ದಿನ ನಮ್ಮಲ್ಲ ಚೂರು ಮಿತ್ತದ ಲೆವೆಲ್ಗೆ ಪೋವ ಅತ ಚೂರು ಪೇಷನ್ಸ್ ಇಪ್ಪುಡು ಯೂಟ್ಯೂಬ್ಡಂತೂ ಗೈಸ್ ಪನ್ಪ ಯೂಟ್ಯೂಬ್ಡು ಮಸ್ತ್ ಪೇಷನ್ಸ್ ಬೋಡು ತಾಳ್ಮೆ ಪನ್ಪನ ಮಸ್ತ್ ಬೋಡು ಒರಟ್ಟೆ ಎಂಕ ಈತಿ ಸಬ್ಸ್ಕ್ರೈಬರ್ ಅವಡು ಒರಟ್ಟೆ ಎಂಕ ಒಂದು ಹಿಂದಿನ ವಾಚರ್ಸ್ ಅವಡು ಒರನ್ನೇ ಲಕ್ಷಗಟ್ಟಲೆ ವ್ಯೂಸ್ ಬರೋಡು ಕಾಸು ಬರೋಡು ಒಂದು ಪಂಡ ಸಾಧ್ಯನೇ ಇಜ್ಜಿ ನಮಕೊಂಜಿ 100 ಸಬ್ಸ್ಕ್ರೈಬರ್ಸ್ ಆಯರ್ಲ ಮಸ್ತ್ ದಿನ ಬೋಡಾಪು ನಿಕ್ಲೆಗ್ ಎಂಕ್ ಸಬ್ಸ್ಕ್ರೈಬರ್ ಆಯ್ರೆ ಏತೇತ ಟೈಮ್ ಬೋಡಾತನದು ಬೋಡಂಡ ಎನ್ನ ಚಾನಲ್ದ ಡಿಸ್ಕ್ರಿಪ್ಷನ್ ಚೆಕ್ ಮನ್ಪುಲೆ ಐಟೆ ಆನೆ ಚಾನಲ್ ಸ್ಟಾರ್ಟ್ ಡೇಟ್ ಪಾರ್ದೆ ಎಂಕ್ 100 ಸಬ್ಸ್ಕ್ರೈಬರ್ಸ್ ಏ ಪೈನಿ ಪಾರ್ದೆ 500 ಏ ಪೈನಿ 1000 ಏ ಪೈನಿ 2000 ಏ ಪೈನಿ 3000 ಏ ಪೈನಿ ಪೂರ ಪಾರ್ದೆ ನನ್ನ ನೆಕ್ಸ್ಟ್ 4000 ಕೆ ಆನಾಗ 4K ಆನಾಗ ಇಲ್ಲ ಪಾಡುವೆ ಅಂಚ ಈಗಲೇ ಕೆಲವುದಕ್ಕೆ ಕ್ಯೂರಿಯಾಸಿಟಿ ಇರೆಗೆ ಏತು ಟೈಮ್ ತಾಗದುಂಡು 10 ಸಬ್ಸ್ಕ್ರೈಬರ್ ಆಯ್ರೆ 5 ಸಬ್ಸ್ಕ್ರೈಬರ್ ಆಯ್ರೆ ಐಕ್ಯಾನ ಇನ್ನು ಮೆನ್ಷನ್ ಮಂತದೇನೆ ಚಾನಲ್ದ ಡಿಸ್ಕ್ರಿಪ್ಷನ್ ಪೋದು ತುಂಡ ನಿಕ್ಲೆಗೆ ತಿಕ್ಕೊಂಡು ಓಕೆನಾ ಅಂಚ ಬೊಕ್ಕದ ಆಲೇಜ್ ಓಕೆ ಗೈಸ್ ಇನ್ನಿತ ವ್ಲಾಗ್ ಏನು ಇಡೆಗೆ ಎಂಡ್ ಮಂತೊಂದುಲ್ಲ ಎನ್ನ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಬೆಲ್ ಬಟನ್ ಪ್ರೆಸ್ ಮನ್ಪುನೇನು ಮರಪೊಡ್ಚಿ ದಯಪಂಡ ಬೆಲ್ ಬಟನ್ ಪ್ರೆಸ್ ಮಂತನ ನಿಕ್ಲೆಗೆ ಯಾನು ಓವಿ ವೀಡಿಯೋಸ್ ಮಾಡಲ್ಲ ನೋಟಿಫಿಕೇಶನ್ ಬರ್ಕೊಂಡು ಆರಾಮ್ಸೆ ನಿಕ್ಲೆಗೆ ಎಲ್ಲ ವೀಡಿಯೋಸ್ ತಗೋಲಿ ಓಕೆನಾ ಓಕೆ ಟಾಟಾ ಬಾಯ್ ಬಾಯ್